ಸೊಲ್ಮಿಲು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ಇನಿತ ಮಲ್ಲ ಸುದ್ದಿಲು ನಮ್ಮ ಪರ್ವ ಫೌಂಡೇಶನ್ ಕುಡ್ಲಾ ಘಟಕದ ನಿಲಿಟ್ಟು ರಾಜ್ಯ ಮಟ್ಟದ ಕವಿ ಕಾವ್ಯ ಸಂಗಮ 2021 ಕವಿಕ್ಲೆಗ್ ಪ್ರಶಸ್ತಿ ಕೊರ್ಪುನ ಕಾರ್ಯಕ್ರಮ ತಾರಾಯಿ ದೆಪ್ಪೆರೆ ತಾರೆ ಏರ್ನಗ ಕೂಡೋಲು ಕುಟ್ಟುದು ಜೀವ ಕಳೆಯನ್ನ ಎಂಸಿಎಫ್ದ ಎಸಿ ಮೆಕ್ಯಾನಿಕ್ ಎಡಪದೌದ ಪಟ್ಟಚಿಲ್ಲದ ಕೇಶವ ಕುಡ್ಲದ ಕದ್ರಾ ಪಾರ್ಕಡ್ ಪೀಪಲ್ಸ್ ಅಸೋಸಿಯೇಷನ್ ಫಾರ್ ಜಿರಿಯಾಟ್ರಿಕ್ ಎಂಪವರ್ಮೆಂಟ್ ಪೇಜ್ ಸಂಸ್ಥೆದ ನಿಲಿಟ್ಟು ವಿಶ್ವ ಆಲ್ಜಿಮರ್ಸ್ ದಿನಾಚರಣೆ ಮಕ್ಕಿಮನೆ ಕಲಾವೃಂದ ಕುಡ್ಲಾ ಬಳಗ ಬೊಕ್ಕ ಜಿನಗಾನ ವಿಶಾರದೆ ಫೇಸ್ಬುಕ್ ಅಂಡ್ ಯೂಟ್ಯೂಬ್ ಚಾನೆಲ್ ಬಳಗದ ನಿಲಿಟ್ಟು ಆನ್ಲೈನ್ ಇಡು ಜೈನ ಧರ್ಮದ ದಶಲಕ್ಷಣ ಮಹಾಪರ್ವ ಕ್ಷಮಾವಾಣಿ ಕಾರ್ಯಕ್ರಮ. ವಾರ್ತೆದ ವಿವರ ರಾಜ್ಯಡು ಖಾಸಗಿ ಸಂಘ ಸಂಸ್ಥೆಲು ಸತ ಮಾದರಿ ಸಾಹಿತ್ಯ ಸೇವೆ ಮಲ್ತೊಂದುಲ್ಲ ಅಂಚಿನ ಸಂಘ ಸಂಸ್ಥೆಯನ್ನು ಗುರ್ತ ಮಲ್ಪುಡುಂದು ಬೆದ್ರದ ಡಾಕ್ಟರ್ ಮೋಹನ್ ಆಳ್ವೇರು ಪಂತಿರ ನವಪರ್ವ ಫೌಂಡೇಶನ್ ಬೆಂಗಳೂರದ ಕುಡ್ಲಾ ಘಟಕ ಬೆದ್ರದ ಸಮಾಜ ಮಂದಿರೋಡು ನಡಪಾಯಿನ ರಾಜ್ಯ ಮಟ್ಟದ ಕವಿ ಕಾವ್ಯ ಸಂಗಮ 2021 ಬೊಕ್ಕ ಕವಿಕ್ಲೆಗ್ ಪ್ರಶಸ್ತಿ ಕೊರ್ಪುನ ಲೇಸ್ಡ್ 6 ಪತಂಗ ಪರ್ವ ಬೂಕ್ ಬಿಡುಗಡೆ ಮಲ್ತದು ಪಾತಿರಿಯರು. ನವಪರ್ವ ಫೌಂಡೇಶನ್ ಬೆಂಗಳೂರದ ಕುಡ್ಲಾ ಘಟಕದ ನಿಲಿಟ್ಟು ಬುಧವಾರ ಬೆದ್ರದ ಸಮಾಜ ಮಂದಿರಡು ರಾಜ್ಯ ಮಟ್ಟದ ಕವಿ ಕಾವ್ಯ ಸಂಗಮ 2021 ಬೊಕ್ಕ ಕಬಿಕ್ಲೆಗ್ ಪ್ರಶಸ್ತಿ ಕೊರ್ಪಿನ ಕಾರ್ಯಕ್ರಮ ನಡೆತಂಡು ಬೆದ್ರದ ಆಳ್ವಾ ಶಿಕ್ಷಣ ಪ್ರತಿಷ್ಠಾನದ ಗುರ್ಕಾರ್ಯರು ಡಾಕ್ಟರ್ ಮೋಹನ್ ಆಳ್ವೇರು ಕಾರ್ಯಕ್ರಮಟ್ಟು ಪಾಲ್ದೆತ್ತೊಂದು ಪತಂಗ ಪರ್ವ ಬೂಕ್ ಬಿಡುಗಡೆ ಮಲ್ತಿರು. ಮೋಹನ್ ಆಳ್ವೇರು ಪಾತಿರ್ದು ಕನ್ನಡ ಸಾಹಿತ್ಯ ಪರಿಷತ್ತಿರ್ದು ಸರ್ಕಾರದ ಮಟ್ಟೋಡು ಸಾಹಿತ್ಯದ ಕೆಲಸ ಒಂದುಂಡು ರಾಜ್ಯಡು ಖಾಸಗಿ ಸಂಘ ಸಂಸ್ಥೆಲು ಸತ ಮಾದರಿ ಸಾಹಿತ್ಯ ಸೇವೆ ಮಲ್ತೊಂದುಲ್ಲ ಅಂಚಿನ ಸಂಸ್ಥೆಲೇನು ಗುರ್ತ ಮಲ್ಪೊಡುನ್ ಪಂಡಿರು. ಈ ಒಂದು ಇಡೀ ಕನ್ನಡ ಸಾಹಿತ್ಯ ಪರಿಷತ್ತು ಹಾಗೂ ದೊಡ್ಡ ಕೆಲಸವನ್ನು ಮಾಡಿ ನಮ್ಮ ಸರ್ಕಾರವು ಅದು ಕನ್ನಡ ಮಾಧ್ಯಮ ಶಾಲೆಯಿಂದ ಹಿಡಿದು ಇದೇ ದಿಶೆಯಲ್ಲಿ ಕನ್ನಡ ಭಾಷೆಯನ್ನು ಗಟ್ಟಿಗೊಳಿಸುವುದರಲ್ಲಿ ನಮ್ಮ ಕರ್ನಾಟಕ ಸರ್ಕಾರವು ಅದರದೇ ಆದಂಥ ಕೊಡುಗೆಯನ್ನು ಕೊಟ್ಟಿದೆ. ಆದರೆ ಒಂದು ಮಾತ್ರ ನಾವು ನೆನಪಿಟ್ಕೋಬೇಕು, ನಮ್ಮ ಭಾಷೆ ಅಥವಾ ನಮ್ಮ ಯಾವುದೇ ಒಂದು ನಮ್ಮ ಸಾಹಿತ್ಯಿಕ ಕೆಲಸಗಳಿರ್ಬೋದು ಅಥವಾ ಸಾಂಸ್ಕೃತಿಕ ಕೆಲಸ ನವಪರ್ವ ಫೌಂಡೇಶನ್ ತಾಪಕಿರು ಮುರಳೀಧರ್ ಕೆಎಸ್ ಗುರ್ಕಾರ್ಮೆ ವಹಿಸದಿದ್ದರು. ಮೋಹನ್ ಆಳ್ವ ಪಕ್ಕ ಮುರಳೀಧರ ಮೊಕ್ಲೆಗ್ ನವಪರ್ವ ಕುಡ್ಲಾ ಘಟಕದ ನಿಲಿಟ್ಟು ತಮ್ಮನದ ಮರ್ಯಾದೆ ಮಲ್ತಿರು. ಕನ್ನಡ ಸಾಹಿತ್ಯ ಪರಿಷತ್ ಮಾಜಿ ರಾಜ್ಯ ಗುರ್ಕಾರ್ಯರು ಧರ್ಮದರ್ಶಿ ಹರಿಕೃಷ್ಣ ಪುನರೂರು ಬೊಕ್ಕ ಕವಿಕೂಟದ ಗುರ್ಕಾರ್ಯರು ಪಿವಿ ಪ್ರದೀಪ್ ಕುಮಾರ್ ಬಿನ್ನೆರಾದಿತ್ತರು. ನವಪರ್ವ ಫೌಂಡೇಶನ್ ಕುಡ್ಲಾ ಘಟಕದ ಒತ್ತು ಗುರ್ಕಾರ್ದಿ ಮಾನಸ ಪ್ರವೀಣ್ ಭಟ್ರಿಗ್ ನವಪರ್ವ ನಕ್ಷತ್ರ 2021 ಪ್ರಶಸ್ತಿ, ಹರೀಶ್ ಕಜೆ ಮೇರೆಗೂ ಕುವೆಂಪು ಪ್ರಶಸ್ತಿ, ಸಂಭ್ರಮ ಕಾರ್ತಿಕ್ ಭಟ್ ಬೊಕ್ಕ ಸೌಮ್ಯ ಕುಗ್ವೆ ಮೊಕ್ಲೆಗ್ ತ್ರಿವೇಣಿ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತಿರು. ಅನಂತಕೃಷ್ಣ ಕಲ್ಲುರಾಯರಿಗೂ ಮರ್ಯಾದೆ ಮಲ್ತಿರು. 20 ಜನ ಸಾಧಕರಿಗೂ ನವಪರ್ವ ಸವ್ಯಸಾಚಿ ಪ್ರಶಸ್ತಿ ಬೊಕ್ಕ 8 ಜನ ಕವಿಕ್ಲೆಗ್ ನವಪರ್ವ ಕವಿ ಕಾವ್ಯ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತಿರು. 4 ಜನ ಜವಣ ಜವಂದಿ ಕವಿಕುಲು ಕಾರ್ಯಕ್ರಮಟ್ಟು ಪಾಲ್ದೆತ್ತೊಂಡಿರು. ಕುಡ್ಲದ ಎಂಸಿಎಫ್ ಎಸಿ ಮೆಕ್ಯಾನಿಕ್ ಆದು ಬೇಲೆ ಮಲ್ತುದಿತ್ತಿನ ಕೇಶವ ಅಲಿಯಾಸ್ ಕಿಟ್ಟ ಪನ್ಪುನ ಜವಣೆ ಕೂಡಲು ಕುಟ್ಟುದು ತೀರ್ನ ಬೇಜಾರ್ದ ಸಂಗತಿ ನಡೆತದಂಡ ಎಡಪದವು ಪಟ್ಟಚಿಲ್ದ 6 ತಾರಾಯಿ ದೆಪ್ಪೆರೆ ತಾರೆ ಏರ್ನಗ ಕೂಡಲ್ದ ಗೂಡಿತ್ತಿನ ಗೊತ್ತಾ ಒಂದೆ ಐಡ್ದವ್ರ ಜೀವ ಕಳೆ ಒಂದೆರು ಅರೆಗೂ 24 ವರ್ಷ ಪ್ರಾಯ ಆದಿತ್ತಂಡ. ಕುಡ್ಲದ ಎಂಸಿಎಫ್ ಎಸಿ ಮೆಕ್ಯಾನಿಕ್ ಆದು ಬೇಲೆಡಿತ್ತಿನ ಕೇಶವ ಪನ್ಪುನ ಜವಣೆ ಕೂಡಲು ಕುಟ್ಟುದು ತೀರ್ನ ಬೇಜಾರ್ದ ಸಂಗತಿ ನಡೆತಿದಂಡು ಎಡಪದವು ಪಟ್ಟಚಿಲು ಸದಾಶಿವ ಬೊಕ್ಕ ಕಮಲಾಕ್ಷಿ ಮೊಕ್ಲಿನ ಮಗೆ ಕೇಶವ ಅಲಿಯಾಸ್ ಕಿಟ್ಟ ಮೇರೆಗೂ 24 ವರ್ಷ ಪ್ರಾಯ ಆದಿತ್ತಂಡು. 5 ಇಲ್ಲ ಕೈತಲ್ದಕ್ಲಿನ ತಾರೆಡ್ದು ತಾರಾಯ್ದೆತ್ತೊಂದಿತ್ತಿರು. ತಾರೆಗೆ ಏರ್ನಗ ಕೂಡುಲ್ದ ಗೂಡು ಇತ್ತಿನ ಗುಮನುಗು ಬೈತಿಜಿ ಅರೆನ ತರೆ ಕೂಡುಲ್ದ ಗೂಡುಗು ತಾಗದಂಡು ಅಪಗನೆ ಅವು ಮಾತ ಕೇಶವೀರ್ನ ಮೇಲುಗು ಬೂರ್ದ ಅರೆಗೂ ಎಲ್ಪೊಡ್ಲ ಹೆಚ್ಚ ಕೂಡಲು ಕುಟ್ಟುದಿನವು ಶರೀರುಡು ತೋಜಿದಂಡು ಅಪಗನೆ ಅರೆನು ಬೆದ್ರದ ಆಸ್ಪತ್ರೆಗೆ ಕೊನುತ್ತಿರು. ಅವಳು ಸುರುತ ಮರ್ದಾದ್ ಕುಡ್ಲದ ಆಸ್ಪತ್ರೆಗೆ ಸಾಗಾದಿರು ಅಂಡ ಅವಳು ಅರೆನ ಜೀವ ಪೋತುಂಡು.
ಅಲ್ಜಿಮರ್ಸ್ ಮರಪುನ ಸೀಕಿಡ್ದು ಪೂರಾ ಬುಡುಗಡೆಯಾರೆ ಕಷ್ಟ ಆಂಡ ಅವೆನು ಪತ್ತಡು ದಿವೊಲಿ ಅಂಚಾದು ಏರ್ಲಾ ಪೋಡಿಯುನ ಅಗತ್ಯ ಇಜ್ಜಿಂದು ನಿಟ್ಟೆ ವಿಶ್ವವಿದ್ಯಾನಿಲಯದ ಒತ್ತು ಕುಲಪತಿ ಪ್ರೊಫೆಸರ್ ಸತೀಶ್ ಭಂಡಾರಿ ಪಂತಿರು ಕುಡ್ಲದ ಪೀಪಲ್ಸ್ ಅಸೋಸಿಯೇಷನ್ ಫಾರ್ ಜಿರಿಯಾಟ್ರಿಕ್ ಎಂಪವರ್ಮೆಂಟ್ ಪೇಜ್ ಸಂಸ್ಥೆದ ನಿಲಿಟ್ಟು ಬುಧವಾರ ಕುಡ್ಲಾ ಕದ್ರಾ ಪಾರ್ಕ್ಡ್ ನಡತಿನ ವಿಶ್ವ ಅಲ್ಜಿಮರ್ಸ್ ದಿನಾಚರಣೆ ಕಾರ್ಯಕ್ರಮಟ್ಟು ಆರ್ಪಾತಿರಿಯರು ಕುಡ್ಲದ ಪೇಜ್ ಪೀಪಲ್ಸ್ ಅಸೋಸಿಯೇಷನ್ ಫಾರ್ ಜಿರಿಯಾಟ್ರಿಕ್ ಎಂಪವರ್ಮೆಂಟ್ ದ ನಿಲಿಟ್ ವಿಶ್ವದ ಆಲ್ಝೀಮೇರ್ಸ್ ದಿನಾಚರಣೆ ಬುಧವಾರ ಕುಡ್ಲದ ಕದ್ರಾ ಪಾರ್ಕ್ ನಡೆತಂಡ ಪಿನ್ನಿರ್ನ ಸೇರಿಗೇಡು ಪುಗ್ಗೆರಾಪಾದ ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊರಿಯರು ಬಿನ್ನೆರಾದ ಪಾಲ್ದೆ ತೊನ್ನ ನಿಟ್ಟೆ ವಿಶ್ವವಿದ್ಯಾನಿಲಯದ ಒತ್ತು ಕುಲಪತಿ ಪ್ರೊಫೆಸರ್ ಸತೀಶ್ ಭಂಡಾರಿ ಪಾತಿರ್ದು ಆಲ್ಜಿಮಸ್ ಸೀಕಿಡ್ದು ಪೂರಾ ಬುಡುಗಡೆಯಾರೆ ಕಷ್ಟ ಆಂಡ ಅವೇನು ಪತ್ತಡು ದಿವೊಲಿ ಅಂಚಾದು ಏರ್ಲಾ ಪೋಡಿನ ಅಗತ್ಯಜಿ ಮರಪುನ ಸೀಕದ ಬಗೆಟ್ಟು ಇತ್ತೆ ಹೆಚ್ಚು ಜಾಗೃತಿ ಮೂಡಾಂಡು ಗ್ರಾಮೀಣ ಪ್ರದೇಶದ ಕೂಡು ಕುಟುಂಬಡು ಈ ಮರಪುನ ಸೀಕದ ಕುಳಿತಂಡ ಅವು ಮಲ್ಲ ಸಮಸ್ಯೆ ಆಪುಜಿ ತಾಯ್ಪಂಡ ಮಾತಿರಿನ್ಲ ಎಡ್ಡೆ ಪೊರ್ಲುಡು ತೂಪೆರನ್ ಪಂಡಿರೋ major geriatric problem. We say that our country is young nation. More than 50% of the population is less than 25. But what about our geriatric population? Above 60 is almost now 10% of the population is above 60 years and is expected that is going to grow faster compared to the previous decade or century because of the increased life expectancy. ಪೊಲೀಸ್ ಒತ್ತು ಕಮಿಷನರ್ ಹರಿರಾಮ್ ಶಂಕರ್ ಪಾತಿರ್ದು ಎಂಕ್ಲಿನ ಕುಟುಂಬಡ್ಲ ಮದಪುನ ಸೀಕದ ಕುಳಿತೇರು ಇಂದೆಡ್ದು ಕುಟುಂಬದ ಬಾಕಿದಕ್ಲೆಗು ಮಾನಸಿಕ ಬೇನೆ ಆಪನವೇ ಹೆಚ್ಚ ಅಂಚಾದ ಅಂಚಿನಕ್ಲಿನ ಬಗೆಟ್ಟು ನಮ್ಮ ಕಾಳಜಿ ಜಾಗೃತಿ ವಹಿಸೋಡಾತಂಡ ಬದುಕದ ಅಕ್ಕಿರಿಗಾನ ಗೌಪದ್ರ ಕೊರ್ಪುನ ಜಿಂಜಕಾಲದ ಸಮಸ್ಯೆ ಉಂಡಾರ್ ಪಂಡಿರೋ He was more active than any of us who were younger. ಮತ್ತು ಬೆಳಗ್ಗೆ 5 ಗಂಟೆಗೆ ಎದ್ದು ಅವರೇ ಟೀ ಮಾಡ್ತಾರೆ, ಅವರೇ ವಾಕಿಂಗ್ ಹೋಗ್ತಾರೆ, ಅವರೇ ಬುಕ್ಸ್ ಓದ್ತಾರೆ. ಸೊ ಅಷ್ಟು ಆ್ಯಕ್ಟಿವ್ ಮತ್ತು ಇಂಟೆಲಿಜೆಂಟ್ ಇದ್ದರು ನನ್ನ ಅಜ್ಜ. ಆದರೂ ಕೂಡ ಒಂದು ಶಾಕಿಂಗ್ ಇವೆಂಟ್ ಗ್ರ್ಯಾಂಡ್ ಮದರ್ಸ್ ಡೆತ್ತಿಂದ ಎಷ್ಟು ಡಿಟಿರರೇಟ್ ಆಗಿದೆ ಅಂದರೆ ವಿತಿನ್ 2 years ಅವ್ರದ್ದು ಡೆತ್ ಆಗಿದೆ. ನಾವು 100+ ಡೆಫಿನೆಟ್ಲಿ ಬದುಕ್ತಾರೆ, ಕಡ್ಡಾಯವಾಗಿ ಬದುಕ್ತಾರೆ. 100+ ನಾವು ಅದನ್ನು ಸೆಲೆಬ್ರೇಟ್ ಮಾಡಬೇಕು ಮತ್ತು ಆವಾಗಲೂ ಅವ್ರದ್ದು ಮೆಮರಿ ಶಾರ್ಪ್ ಇರ್ತದೆ ಅಂತ ಎಲ್ಲ ನಮ್ಮ ಅನಿಸಿಕೆ ಇತ್ತು. ಆದರೆ ವಿತಿನ್ 2 years ನನ್ನ ಅಜ್ಜ ತೀರ್ಕೊಂಡಿದ್ರು. ಕುಡ್ಲದ ಜಿಲ್ಲಾ ಕಾನೂನು ಸೇವೆಲಿನ ಪ್ರಾಧಿಕಾರದ ಹಿರಿಯ ಸಿವಿಲ್ ಜಡ್ಜ್ ಬೊಕ್ಕ ಸದಸ್ಯ ಕಾರ್ಯಂತಿರು ಪೃಥ್ವಿರಾಜ್ ಜಿ ವರ್ಣೇಕರ್, ಮೇಯರ್ ಪ್ರೇಮಾನಂದ ಶೆಟ್ಟಿ, ಕುಡ್ಲ ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಗುರ್ಕಾರ್ಯರು ರವಿಶಂಕರ್ ಮಿಜಾರ್ ಕಾರ್ಯಕ್ರಮ ಉದ್ದೇಶಿಸಾದ ಪಾತಿರಿಯರು. And because of all this stress, these type of Alzheimer's attacked to the people at the initial stage. If it is traced out, it can be maintained and affected person can be saved in proper manner, and also because of that. ಸಿನಿಮಾ ಕಲಾವಿದರು ನವೀನ್ ಡಿ ಪಡೀಲ್, ಏನಪೋಯ ವಿಶ್ವವಿದ್ಯಾನಿಲಯದ ಮಾಜಿ ಒತ್ತು ಕುಲಪತಿ ಡಾಕ್ಟರ್ ಸಿ.ವಿ. ರಘುವೀರ್, ಪೇಜ್ ಪೀಪಲ್ಸ್ ಅಸೋಸಿಯೇಷನ್ ಫಾರ್ ಜಿರಿಯಾಟ್ರಿಕ್ ಎಂಪವರ್ಮೆಂಟ್ ಸಂಸ್ಥೆದ ಒತ್ತು ಗುರ್ಕಾರ್ದಿ ಡಾಕ್ಟರ್ ಪ್ರಭಾ ಅಧಿಕಾರಿ, ಕಾರ್ಯಂತಿರು ಜೆರಾಲ್ಡ್ರಿನ್ ಡಿಸೋಜಾ ಬೊಕ್ಕ ಜೊತೆ ಕಾರ್ಯಂತಿರು ಮೋಹನ್ ರಾಜ್ ಪಾಲ್ದಿತ್ತೊಂಡಿರು. ಉಬಾರ ಗ್ರಾಮದ ಕೊಪ್ಪಳ ಪನ್ಪುನವಲು ರಡ್ಡಿ ಇಲ್ಲಗು ಕಲ್ವೆರು ಪೊಗ್ಗುದು ಕಂಡುದಿನಿ ಮಾತ್ರತ್ ಕುಡ ರಡ್ಡಿ ಇಲ್ಲಡೆ ಪೊಗ್ಗೆರ ಪ್ರಯತ್ನ ನಡಪಾದಿರು. ಡಿವೈಎಸ್ಪಿ ಗಾನಾ ಪಿ ಕುಮಾರ್, ಉಬಾರ್ ಎಸ್ಐ ಕುಮಾರ್ ಕಾಂಬ್ಳೆ ಬೊಕ್ಕ ಕೂಟ ಜಾಗೆಗೆ ಪೋದು ತನಿಖೆ ನಡಪಾದಿರು. ಉಬಾರ್ ಗ್ರಾಮದ ಕೊಪ್ಪಳ ಪನ್ಪುನವಲು ರಡ್ಡಿ ಇಲ್ಲಗು ಕಲ್ವೆರು ಪೊಗ್ಗುದು ಒಂದೊಂತೆ ಕಾಸು ಕಂಡುದಿನ ಮಾತ್ರತ್ ಬೇತೆ ಬೇತೆ ಇಲ್ಲಡೆ ಪೊಗ್ಗೆರ ಪ್ರಯತ್ನ ಮಲ್ತಿದಿರು. ಅಬ್ದುಲ್ ರೆಹಮಾನ್ ಪನ್ಪುನರ್ನ ಇಲ್ಲಲ್ದ ಬೀಗ ಪೊಲಿತದು 200 ರೂಪಾಯಿ, ವಿನೋದ ಪನ್ಪುನರ್ನ ಇಲ್ಲಡ್ದು 500 ರೂಪಾಯಿ ಕಂಡಿದಿರು. ಕಾಯಿಸ್ ಪನ್ಪುನರ್ನ ಇಲ್ಲಡೆ ಪೊಗ್ಗೆರ ಅಂದಾಜು ಮಲ್ಪನಾಗ ಇಲ್ಲಲ್ದಕ್ಲಿಗೆ ಎಚ್ಚರಾದು ಕಲ್ವೇರು ಬದಲಾಡಾತಿರು. ಕವಿತಾ ಪನ್ಪುನರ್ನ ಇಲ್ಲಡೆಲ ಕಲ್ವೇರು ಬೈದಿರಂದು ಇಲ್ಲಲ್ದಕ್ಕಲು ತೆರಿಪಾದಿರು. ಕಲ್ವೇರು ಕಾರ್ಬಾರ್ ತೋಜೈನ ಜಾಗಿಗು ಡಿವೈಎಸ್ಪಿ ಗಾನಾ ಪಿ ಕುಮಾರ್, ಉಬಾರ್ ಎಸ್ಐ ಕುಮಾರ್ ಕಾಂಬ್ಳೆ ಬಿರಳಚ್ಚಿ ತಿರಿನಕ್ಲು ಶ್ವಾನದಳ ಭೇಟಿ ಕುರ್ದು ತನಿಖೆ ಮಲ್ತದಿಂಡು. ಉಬಾರ್ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಿಂಡು.
ಮೈಸೂರುಡು ದೇವಸ್ಥಾನ ಜರಿಪಾಯಿನ ಬಗೆಟ್ಟು ದೂರ್ದು ಕುಡ್ಲಡ ನಡಪಾಯಿನ ಸುದ್ದಿಕೂಟುಡು ಗಾಂಧೀಜಿರನ್ ಕೆರ್ತಿನ ಎಂಕುಲು ಇರೆನ ಬಗೆಟ್ಲ ಯೋಚನೆ ಮಲ್ಪುಡಾಪುಣುಂದು ರಾಜ್ಯದ ಮುಖ್ಯಮಂತ್ರಿಯರಿಗೆ ಪೋಡಿಪಾಯಿನ ಹಿಂದೂ ಮಹಾಸಭಾದ ನಾಯಕರನ ಬಂಧನ ಆದಿತ್ತಂಡು. ಧರ್ಮೇಂದ್ರ, ರಾಜೇಶ್ ಪವಿತ್ರನ್ ಸೇರ್ದು ನಾಲ್ವರಿಗೆ ಬುಧವಾರ ಕುಡ್ಲದ ರಡ್ಡನೆ ಜೆಎಂಎಫ್ಸಿ ಕೋರ್ಟ್ ಜಾಮೀನು ಕೊಡ್ತುಂಡು. ಇಂಚಿಪ್ಪ ಬಂಧನ ಆದಿತ್ತಿನ ಅಖಿಲ ಭಾರತ ಹಿಂದೂ ಮಹಾಸಭಾದ ಪ್ರಧಾನ ಕಾರ್ಯಂತರು ಧರ್ಮೇಂದ್ರ ಬೊಕ್ಕ ಮೂವರೆಗೂ ಕುಡ್ಲ ರಡ್ಡನೆ ಜೆಎಂಎಫ್ಸಿ ಕೋರ್ಟ್ ಬುಧವಾರ ಜಾಮೀನು ಕೊಡ್ತುಂಡು. ಸೆಪ್ಟೆಂಬರ್ 18 ಕುಡ್ಲಡು ಮೈಸೂರು ದೇವಸ್ಥಾನ ಜರಿತಿನ ವಿಷಯಡು ಸುದ್ದಿಕೂಟ ನಡಪಾನಗ ಗಾಂಧೀಜಿನ ಕೀರ್ತಿನ ಎಂಕುಲು ಇರೆನ ಬಗೆಟ್ಲ ಯೋಚನೆ ಮಲ್ಪುಡಾಪುಣುಂದು ಮುಖ್ಯಮಂತ್ರಿಗಳಿಗೂ ಪೋಡಿಪಾದಿತ್ತರು. ಈ ಬಗೆಟ್ ಬೊಕ್ಕ ಕ್ಷಮೆ ಕೆಂಡಲ ಡಾಕ್ಟರ್ ಲೋಹಿತ್ ಕುಮಾರ್ ಸುವರ್ಣ ಪನ್ಪನಾರ್ ಧರ್ಮೇಂದ್ರ ಹಿಂದೂ ಮಹಾಸಭೆಡು ಸ್ವಂತ ಘೋಷಣೆ ಮಲ್ತೊನ್ನ ನಾಯಕೆ ಬುರ್ಚಾದಿನ ಪಾತ್ರ ಪಂತಿರಂದು ಎನ್ಮ ಜನತ ಮಿತ್ತು ಕುಡ್ಲ ಬರ್ಕೆ ಪೊಲೀಸ್ ಸ್ಟೇಷನ್ಗೂ ದೂರು ಕೊರ್ದಿತ್ತರು. ಐತಾರ ಧರ್ಮೇಂದ್ರನ ಬಂಧನ ಆದಿತ್ತಂಡು. ಐದು ಬೊಕ್ಕ ಮೂವೀರಿನ ಪತ್ತಿದರು. ಹಿಂದೂ ಮಹಾಸಭಾದ ಪ್ರಧಾನ ಕಾರ್ಯಂತರು ಧರ್ಮೇಂದ್ರ, ರಾಜ್ಯ ಗುರ್ಕಾರ್ಯರು ರಾಜೇಶ್ ಪವಿತ್ರನ್, ಸಂದೀಪ್ ಶೆಟ್ಟಿ ಬೊಕ್ಕ ಪ್ರೇಮ್ ಪುಳಲಿ ಇಂಚ ನಾಲ್ವರಿಗೂ ಜಾಮೀನು ಮಂಜೂರಾತಂಡು. ಭಾರತೀಯ ಲೆಕ್ಕ ಪರಿಶೋಧಕರ ಸಂಘದ ಸಿಎ ಪರೀಕ್ಷೆಡು ರಾಷ್ಟ್ರಮಟ್ಟಡು ಸುರುತ ರ್ಯಾಂಕ್ ಗೆಂದಿನ ಕುಡ್ಲದ ರುತ್ ಕ್ಲಾರಾ ಡಿಸಿಲ್ವಾ ಮೇರೆಗೂ ಬುಧವಾರ ಕುಡ್ಲದ ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತದ ನಿಲೆಟ್ ತಮ್ಮನದ ಮರ್ಯಾದೆ ಮಲ್ತಿರು. ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆವಿ ರಾಜೇಂದ್ರ ನಡಪಾಯಿನ ಕಾರ್ಯಕ್ರಮಟ್ಟು ರುತ್ ಕ್ಲಾರಾ ಮೇರೆನ ಅಪ್ಪೆ ರೋಸಿ ಮರಿಯಾ ಡಿಸಿಲ್ವಾ ಬೊಕ್ಕ ಅಮ್ಮಿರು ರಫರ್ಟ್ ಡಿಸಿಲ್ವಾ ಒಟ್ಟಿಗಿತ್ತರು. ಭಾರತೀಯ ಲೆಕ್ಕ ಪರಿಶೋಧಕರ ಸಂಘದ ಚಾರ್ಟೆಡ್ ಅಕೌಂಟೆಂಟ್ ಪರೀಕ್ಷೆಡು ಕುಡ್ಲದ ಬಿರ್ಸಿದಿ ರುತ್ ಕ್ಲಾರಾ ಡಿಸಿಲ್ವಾ ರಾಷ್ಟ್ರಮಟ್ಟಡು ಸುರುತ ರ್ಯಾಂಕ್ ದೆತ್ತದು ಇತ್ತ ವಿಶೇಷ ಮರ್ಯಾದೆ ತಮ್ಮನ ಪಡೆಯೊಂದುಲ್ಲೆರು. ಕುಡ್ಲದ ರೋಸಿ ಮರಿಯಾ ಡಿಸಿಲ್ವಾ ಬೊಕ್ಕ ರಫರ್ಟ್ ಡಿಸಿಲ್ವಾ ಮೊಕ್ಲಿನ ಮಗಲಾದಪ್ಪನ ರುತ್ ಕ್ಲಾರಾ ಡಿಸಿಲ್ವೆರೆಗೂ ಬುಧವಾರ ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತದ ನಿಲೆಟ್ ಕುಡ್ಲದ ಜಿಲ್ಲಾಧಿಕಾರಿ ಆಫೀಸ್ ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆವಿ ರಾಜೇಂದ್ರ ತಮ್ಮನದ ಮರ್ಯಾದೆ ಮಲ್ತದು ಮೆಚ್ಚುಗೆ ತೆರಿಪಾಯಿರು. ರೋಸಿ ಮರಿಯಾ ಡಿಸಿಲ್ವಾ ಬೊಕ್ಕ ರಫರ್ಟ್ ಡಿಸಿಲ್ವಾ ಒಟ್ಟಿಗಿತ್ತರು. ಜೋಗಟ್ಟೆ ಪ್ರದೇಶಡು ಎಂಆರ್ಪಿಎಲ್ದ ಚಿಮಿಣಿದ ಕೊಲಾಯ್ಡ್ ಸೂತ ಒಟ್ಟುಗೂ ಬಾರಿ ಪುಗೆಲಕದು ಪೋಡಿಗೆ ಆಯ್ನ ಊರ್ದಕುಲು ಒಟ್ಟು ಸೇರ್ದು ಅಧಿಕಾರಿಲೆಗೂ ಜೋರ್ ಮಲ್ತಿನ ಸಂಗತಿ ನಡೆತದುಂಡು. ವಾರಡು ರಡ್ಡು ಸರ್ತಿ ಇಂಚಾಂಡ ಜನ ಬದುಕಿನಿ ಎಂಚಾಂದ್ ಊರ್ದಕುಲು ಏವ್ರತೋ ಜಾದೆರು. ಪಣಂಬೂರು ಎಂಆರ್ಪಿಎಲ್ದ ಚಿಮಿಣಿ ಕೊಲಾಯ್ಡ್ ಸೂತ ಒಟ್ಟುಗೂ ಬಾರಿ ಪುಗೆ ತೋಜಿದಿತ್ತದು ಪೋಡಿಗೆ ಆಯ್ನ ಊರ್ದಕುಲು ಒಟ್ಟು ಸೇರ್ದು ಅಧಿಕಾರಿಲೆಗೂ ಜೋರ್ ಮಲ್ತಿನ ಸಂಗತಿ ನಡೆತದುಂಡು. ಜೋಗಟ್ಟೆ ಪ್ರದೇಶಡು ಪುನಃ ಎಂಆರ್ಪಿಎಲ್ ಚಿಮಿನಿ ಕೊಲಾಯ್ಡ್ ಸೂತ ಏರಿದ ಒಟ್ಟುಗೂ ಮುಗಲ್ ಕಬಿನಂಚ ಪುಗೆ ತೋಜಿದು ಜನ ಪೋಡಿದು ಪೋತಿರು. ಅಪಗ ಕಳವಾರಡೆ ಪೋವಂದಿತ್ತಿನ ಎಂಆರ್ಪಿಎಲ್ ಅಧಿಕಾರಿಲೇನು ತಡಿತದು ಉಂತಾದು ಮಾರ್ಗೊಡೆ ಪ್ರಶ್ನೆ ಪಾಡ್ದಿರು. ರಾತ್ರಿದ ಪೊರ್ತು ಇಂಚ ವಾರಗೂ ರಡ್ಡು ಸರ್ತಿ ಪುಗೆ ಬುಡುಂಡ ಜನಕುಲು ಬದುಕುನಿ ಇಂಚಾಂದು ಊರ್ದಕುಲು ಏವ್ರ ತೋಜಾದಿರು. ಏರು ದಶಲಕ್ಷಣ ಮಹಾಪರ್ವಲೆನು ಬದುಕಿಡಿ ಆಚರಣೆ ಮಲ್ಪೇರ ಅಕುಲು ಮೋಕ್ಷದ ಫಲ ಪಡೆಪೆರಂದು ಯನ್ನಾರ್ಪುರ ಜೈನ ಮಠದ ಸ್ವಸ್ತಿ ಶ್ರೀ ಲಕ್ಷ್ಮೀಸೇನಾ ಭಟ್ಟಾರಕ ಮಹಾಸ್ವಾಮೀಜಿ ಪಂತೆರು. ಮಕ್ಕಿಮನೆ ಕಲಾವೃಂದ ಕುಡ್ಲ ಬಳಗ ಬೊಕ್ಕ ಜಿನಗಾನ ವಿಶಾರದೆ ಫೇಸ್ಬುಕ್ ಅಂಡ್ ಯೂಟ್ಯೂಬ್ ಚಾನೆಲ್ ಬಳಗದ ಜೈನ ಧರ್ಮದ ದಶಲಕ್ಷಣ ಮಹಾಪರ್ವದ ಕ್ಷಮಾವಾಣಿ ಆನ್ಲೈನ್ ವಿಶೇಷ ಕಾರ್ಯಕ್ರಮಟ್ಟು ಆಶೀರ್ವಚನ ಕೊರಿಯರು. ಮಕ್ಕಿಮನೆ ಕಲಾವೃಂದ ಕುಡ್ಲಾ ಬಳಗ ಬೊಕ್ಕ ಜಿನಗಾನ ವಿಶಾರದೆ ಫೇಸ್ಬುಕ್ ಅಂಡ್ ಯೂಟ್ಯೂಬ್ ಚಾನೆಲ್ ಬಳಗದ ನಿಲೆಟ್ ಜೈನ ಧರ್ಮದ ಮಾಮಲ್ಲ ಪರ್ವ ದಶಲಕ್ಷಣ ಮಹಾಪರ್ವಡು ಕ್ಷಮಾವಾಣಿ ಕಾರ್ಯಕ್ರಮ ಅಂಗಾರೆ ಆನ್ಲೈನ್ ವಿಶೇಷವಾದ ಆಚರಣೆ ಮಲ್ತಂಡು. ಎನ್ಆರ್ ಜೈನ ಮಠದ ಸ್ವಸ್ತಿ ಶ್ರೀ ಲಕ್ಷ್ಮೀಸೇನಾ ಭಟ್ಟಾರಕ ಮಹಾಸ್ವಾಮೀಜಿ ಆಶೀರ್ವಚನ ಕೊರಿಯರು. ಜೈನರಿಗೂ ದಶಲಕ್ಷಣ ಮಹಾಪರ್ವ ಭಾರಿ ಶ್ರೇಷ್ಠ. ಏರು ಈ ದಶಪರ್ವಲೇನು ಬದುಕಿಡಿ ಆಚರಣೆ ಮಲ್ಪೇರ ಅಕುಲು ಮೋಕ್ಷದ ಫಲ ಪಡೆಪಿರುವುದು ಸ್ವಾಮೀಜಿ ಪಂಡಿರು. ಆ ತತ್ವಗಳ ವರ್ಣನೆಯನ್ನ ಮನನ ಮಾಡ್ತಾ ಸ್ವಾಧ್ಯಾಯ ಮಾಡ್ತಾ ಕಾಲವನ್ನ ಕಳೀತಾ ಇದೆ. ಪರ್ವಗಳಲ್ಲಿ ಶಾಶ್ವತ ಪರ್ವ ಅಂತ ಅಂದ್ರೆ ಅದರಲ್ಲಿ ದಶಲಕ್ಷಣ ಮತ್ತು ಷೋಡಶಕರಣ ಭಾವನೆಯ ಒಂದು ನೋಪಿಗಳಾಗಿರ್ತದೆ. ಈ ದಶಲಕ್ಷಣವನ್ನ ಕೂಡ ನಾವು ಶಾಶ್ವತ ಪರ್ವ ಅಂತ ಕರೀತೇವೆ. ಪುದರ್ಪೋಯಿ ಸಂಗೀತಗಾರ್ತಿ ಜಯಶ್ರೀ ಡಿ ಜೈನ್ ಹೊರನಾಡು ಮೆರೆಡ್ದು ದಶಲಕ್ಷಣ ಮಹಾಪರ್ವದ ಪದಕುಲು ಮೂಡ್ದು ಬತ್ತಂಡು. ಉತ್ತಮ ಕ್ಷಮ ಕರುಣಿ ಪುದು ಕುಶಲ ಕ್ಷೇಮ
ಪರಮೇನ ನಿತೇಶ್ ಬಳ್ಳಾಲ್ ಉಳಿಯಬೂಡು ಬೊಕ್ಕ ಮಹಾವೀರ ಜೈನ್ ಇಂಚ್ಲಪಾಡಿ ದಶಪರ್ವದ ವಿಶೇಷ ವ್ಯಾಖ್ಯಾನ ಕೊರಿಯರು. ಅರ್ಥ ಏನು? ಶ್ರೇಷ್ಠವಾದಂತಹ ಪವಿತ್ರವಾದಂತಹ ಆತ್ಮನನ್ನು, ಬ್ರಹ್ಮನನ್ನು ಪರಮಾತ್ಮನಾಗಿಸುವಂತಹ ಒಂದು ಸಂಕೇತ ಇದು ಜನಿವಾರ. ಅಲ್ಲಿ ಕೂಡ ಬ್ರಹ್ಮ ಅಂತೇಳಿ ಬರ್ತದೆ, ಬ್ರಹ್ಮಗಂಟು ಅಂತ ಹೇಳಿ. ಇದು ಕೇವಲ ಆತ್ಮ ಕಲ್ಯಾಣಕ್ಕಾಗಿ ಮಾತ್ರ ಅಲ್ಲ, ಸಮಾಜದಲ್ಲಿ ನಾವೇನ್ ಧರ್ಮ ಶ್ರದ್ಧೆಯನ್ನ ಇಟ್ಕೊಂಡು ಜೀವನವನ್ನ ಮಾಡ್ತಾ ಇದ್ದೇವೆ ಅಂತ ಸಂದರ್ಭಗಳಲ್ಲಿಯೂ ಕೂಡ ನಾವು ಪಾಲನೆ ಮಾಡಬೇಕಾಗ್ತದೆ. ಉತ್ತಮ, ಕ್ಷಮ, ಮಾರ್ಧವ, ಆರ್ಜವ, ಶೌಚ, ಸತ್ಯ, ಸಂಯಮ, ತಪ, ತ್ಯಾಗ, ಆಕಿಂಚನ್ಯ ಮತ್ತು ಹರೆಹೊಳೆ ಪ್ರತಿಷ್ಠಾನದ ನಂದಗೋಕುಲ ಕೂಟ, ಶ್ರೇಯ ಭಟ್ ನೃತ್ಯ ತಂಡ ಬೋಳಾರ, ಆರ್ಜೆ ಗರ್ಲ್ಸ್ ಡ್ಯಾನ್ಸ್ ಟೀಮ್ ಮಾರ್ನೆಮಿಕಟ್ಟ ಕುಡ್ಲ ಮಕ್ಕಳಿರ್ದು ನಲಿಕೆದ ಕಾರ್ಯಕ್ರಮ ನಡೆತಂಡು. ಧರೆಯನ್ನು ಬೆಳಗುವ ಧರ್ಮದ ಕಾಂತಿಯು ಕಣ್ತೆರೆದು ನೋಡು, ಷೋಡಶ ಕಾರಣ ಪರ್ವವು ಬಂದಿದೆ, ನೌಪಿಯ ನೀ ಮಾಡೋ. ಧರಣೇಂದ್ರ ಜೈನ್ ಹೊರನಾಡು, ಸುದೇಶ್ ಜೈನ್ ಮಕ್ಕಿಮನೆ ಕುಡ್ಲ, ಧೀರಜ್ ಡಿ ಜೈನ್ ಹೊರನಾಡು, ನಿರಂಜನ್ ಜೈನ್ ಕುದ್ಯಾಡಿ, ಮಹಾವೀರ ಪ್ರಸಾದ್ ಹೊರನಾಡು, ಧನುಷ್ ಡಿ ಜೈನ್ ಹೊರನಾಡು, ಅರ್ಕಾ ಕೀರ್ತಿ ಜೈನ್ ಹೊರನಾಡು ಪಾಲ್ದೆತ್ತೊಂಡೆರು. ಸಂಸ್ಕೃತಿ ಎಂ ಜೈನ್ ಎಳನೀರು, ನೇಹಾ ಡಿ ಜೈನ್ ಹೊರನಾಡು, ಪ್ರಮಯ್ ಜೈನ್ ಬೆದ್ರ, ಅನನ್ಯ ಜೈನ್ ವಿಟ್ಲ, ಅನನ್ಯ ಬಿಳ್ತಂಗಡಿ, ಶ್ರೇಯಸ್ ಜೈನ್ ಕುಡ್ಲ, ಲೇಖನ್ ವಿ ಜೈನ್ ಕಾರ್ಲಾ, ಪಂಚಮಿ ಮಾರೂರು ಬೆದ್ರ, ಅರ್ಚಿತ್ ಎ ಜೈನ್ ಸಂಸೆ, ಉಜ್ವಲ ಜೈನ್ ಮಿಗುಂದ, ಅಕ್ಷಯ್ ಜೈನ್ ಕೇರ್ವಾಶೆ 10 ದಿನದ ದಶಲಕ್ಷಣ ಮಹಾಪರ್ವ ವಿಚಾರಧಾರೆ ನಡಪದು ಕೊರಿಯರು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಜಿಲ್ಲಾಡಳಿತ ವಾರ ಕೇರಿದ ಕರ್ಫ್ಯೂನು ಪಿರದೇ ದಂಡಲ ರಾತ್ರಿ ಕರ್ಫ್ಯೂ ಅಂಚನೆ ಉಂಡು ಅಂಡಲ ಕೆಲವರು ರಾತ್ರಿ ಒಟ್ರಾಸಿ ತಿರ್ಗೊಂದುಪ್ಪುನ ತೂದು ಪೊಲೀಸರು ಬೆಚ್ಚ ಮುಟ್ಟಾದರು. ಬುಧವಾರ ರಾತ್ರಿ 1 ಗಂಟೆ ಹಿಡಿದು ಬೊಕ್ಕ ಪೊಲೀಸ್ ಕಮಿಷನರ್ ಶಶಿಕುಮಾರ್ ದುಂಬಾಳ್ತೇಡು ಕಾರ್ಯಾಚರಣೆ ನಡಪಾದು ಕುಡ್ಲಡು ತಿರ್ಗೊಂದಿತ್ತಿನ 2 ಚಕ್ರದ ಗಾಡಿ ದಕ್ಲಿನ ತಡೆತದು ಪುರವೋನದಲ್ಪ ಉಂತಾದು ಜಾಗ್ರತೆ ಪಂತೆರು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ವಾರ ಕೇರಿದ ಕರ್ಫ್ಯೂನು ಮಾತ್ರ ಜಿಲ್ಲಾಧಿಕಾರಿ ಆದೇಶ ಪಿದಟ್ಪಾದು ಪಿರದೇದರು ಅಂಡ ರಾತ್ರಿ ಕರ್ಫ್ಯೂ ಪಿರದೇದಜಿ ಜಿಲ್ಲೆಡು ಕೊರೋನಾ ಪಾಸಿಟಿವಿಟಿ ರೇಟ್ ಕಮ್ಮಿ ಆವೊಂದುಂಡು ಅಂಚದ್ ಮಾತ ವಿಷಯಡ್ಲ ಪಿರ ದುಂಬುದ ಸ್ಥಿತಿಗತಿ ಬರೊಂದುಂಡು ಅಂಡ ನನ್ನಲ ಕೆಲವರ ಪೊಕ್ಕಡೆ ರಾತ್ರಿ ತಿರ್ಗೊಂದುಲೆರು. ರಾತ್ರಿ 1 ಗಂಟೆ ಹಿಡಿದು ಬೊಕ್ಕ ತಿರುಗುನಕ್ಲೆನ ಮಿತ್ತು ಕುಡ್ಲಾ ನಗರುಡು ಪೊಲೀಸ್ ಕಾರ್ಯಾಚರಣೆ ಶುರುವಾತುಂಡು. ಬುಧವಾರ ರಾತ್ರಿ 2 ಚಕ್ರದ ಗಾಡಿಲೆಡು ತಿರ್ಗೊಂದಿತ್ತಿನಕ್ಲೇನು ಪೊಲೀಸರು ಉಂತಾದು ಮಾತಾ ಗಾಡಿಲೇನು ಪುರಭವನ ಕೈತಲು ಉಂತಾದು ಜಾಗ್ರತೆ ಪಂತೆರು. ಓವೇ ದಾಖಲೆ ದಾಂತಿನಕುಲು ಪೊಕ್ಕಡೆ ಓಲೋಲು ತಿರ್ಗುನಕ್ಲೆನ ಗಾಡಿಲೇನು ಪೊಲೀಸರು ಸ್ವಾಧೀನಗುದೆ ತೊಂದೆರು. ಕುಡ್ಲಾ ಪೊಲೀಸ್ ಕಮಿಷನರ್ ಎನ್ ಶಶಿಕುಮಾರ್ ದುಂಬಾಳ್ತೇಡು ಕಾರ್ಯಾಚರಣೆ ನಡಪಾದಿತ್ತದು ಮಾತಿರಿಗ್ಲ ಜಾಗ್ರತೆ ಪಂತುಂಡು. ಇತ್ತೆ ಕೊಡೋರ ಇಣಿತ ಮಲ್ಲ ಸುದ್ದಿರು. ನಮಪರ್ವ ಫೌಂಡೇಶನ್ ಕುಡ್ಲಾ ಘಟಕದ ನಿಲೆಟ್ಟು ರಾಜ್ಯ ಮಟ್ಟದ ಕವಿ ಕಾವ್ಯ ಸಂಗಮ 2021 ಕವಿಕ್ಲೆಗ್ ಪ್ರಶಸ್ತಿ ಕೊರ್ಪುನ ಕಾರ್ಯಕ್ರಮ. ತಾರೈದೆಪ್ಪೆರೆ ತಾರೆ ಏರ್ನಗ ಕೂಡೋಲು ಕುಟ್ಟದು ಜೀವ ಕಳೆಯನ್ನ ಎಂಸಿಎಫ್ದ ಎಸಿ ಮೆಕ್ಯಾನಿಕ್ ಎಡಪದೌದ ಪಟ್ಟಚಿಲ್ಲದ ಕೇಶವ. ಕುಡ್ಲದ ಕದ್ರಾ ಪಾರ್ಕ್ಡ್ ಪೀಪಲ್ಸ್ ಅಸೋಸಿಯೇಷನ್ ಫಾರ್ ಜಿರಿಯಾಟ್ರಿಕ್ ಎಂಪವರ್ಮೆಂಟ್ ಪೇಜ್ ಸಂಸ್ಥೆದ ನಿಲೆಟ್ ವಿಶ್ವ ಆಲ್ಜಿಮರ್ಸ್ ದಿನಾಚರಣೆ. ಮಕ್ಕಿಮನೆ ಕಲಾವೃಂದ ಕುಡ್ಲಾ ಬಳಗ ಬೊಕ್ಕ ಜಿನಗಾನ ವಿಶಾರದೆ ಫೇಸ್ಬುಕ್ ಅಂಡ್ ಯೂಟ್ಯೂಬ್ ಚಾನೆಲ್ ಬಳಗದ ನಿಲೆಟ್ ಆನ್ಲೈನ್ ಜೈನ ಧರ್ಮದ ದಶಲಕ್ಷಣ ಮಹಾಪರ್ವ ಕ್ಷಮಾವಾಣಿ ಕಾರ್ಯಕ್ರಮ. ಇಡೆಗು ಇನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ನನ್ನ ಎಲೈತೆ ಪೊರ್ತುಗು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಸೊಲ್ಮೆ.